ಜೈ ಶ್ರೀರಾಮ್. ನೀವು ನೋಡ್ತಾ ಇದ್ದೀರಾ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್. ನಾನು ಅಚಲ್ ಉಬರಡ್ಕ. ಇವತ್ತು ನಾನು ಗುರುಭಾಯಿ ಅವರ ಮನೆಗೆ ಹೋಗ್ತಾ ಇದ್ದೇನೆ, ಹೊಸ ಮನೆ ಅವ್ರದ್ದು. ಲಾಸ್ಟ್ ಟೈಮ್ ವ್ಲಾಗಲ್ಲಿ ನೋಡಿರ್ಬೋದು, ಗುರುಭಾಯ್ಸ್ ಹೋಮ್ ಟೂರ್ ಅಂತೇಳಿ ಒಂದು ವ್ಲಾಗ್ ಹಾಕಿದ್ದೆ. ಅದೇ ಮನೆಗೆ ಹೋಗ್ತಾ ಇದ್ದೇನೆ. ಅದು ಮನೆಯದ್ದು ಕೆಲಸ ಫುಲ್ ಆಯಿತು. ಇಂಟೀರಿಯರ್ ಕೂಡ ತುಂಬ ಚೆನ್ನಾಗಿ ಆಗಿದೆ. ಹಾಗೆ ಹೋಗ್ತಾ ಇದ್ದೇನೆ ನಾನು. ನಮ್ಮತ್ತೆ ಪುತ್ತೂರೆತ್ತಿಯ ನಮ್ಮ ಶೆಣೆ ಮಮ್ತಿಕ್ಕೇರು ಆರಗಂತೆ ಪುತ್ತೂರು ಒಂಜಿ ಪರ್ಚೇಸ್ ಉಂಡಿಗೆ ಅಂಚ ಆರ್ನ ಡೇ ಪೋಂದುಲ್ಲೆ ಶೆಣೆ ಮಮ್ ಒಂಚಿ ಹೋದು ಆತನ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಪೂರ ಬೋದು ಎಂಚಾಂಡ್ ದೇವರ ದರ್ಶನ ಪೂರ ರಶ್ ಇತ್ತನ. ನಮ್ಮ ಶೆಣೆ ಮಾಮ್ ಬೈದೇರಿ ಶೆಣೆ ಮಾಮ್ ನೊಟ್ಟುಗಂತೆ ಪರ್ಚೇಸ್ ಉಂಡು. ಪರ್ಚೇಸಿಂಗ್ ಪೂರ ಆದ್ ನಮ್ಮ ಅಡ್ಡೆ ನಡ್ಕ ಪೋಯಿ ಅಡ್ಡೆ ನಡ್ಕ ಪೋದಾಯ ಬುಕ್ಕ ನಮ್ಮ ಶೆಣೆ ಮಾಮಲ ಅಡ್ಡೆ ನಡ್ಕಾಗ ಬರ್ಪೇರು. ಅದ್ರ ಕನ್ಯಾನ ಪೋದು ಬರ್ಪೇರು ಅವಾಯ್ ಬುಕ್ಕ ಅಂತೆ ಬೇಲೆಲ್ಲ ಉಂಡು ಅಡ್ಡೆ ನಡ್ಕದ ಆ ಹೊಸ ಇಲ್ಲ ಅವು ಪೂರ ಬ್ಲಾಗ್ಡ್ ಬರೋದು ಹೋಗ್ಕೊಂಡು ವೇಟ್ ಅಂಡ್ ವಾಚ್. ನಮ್ಮ ಪುತ್ತೂರ್ದ ಬೇಲೆ ಪೂರ ಅಂಡ್ ನಮ್ಮ ತಪ್ಪಿದಾಡೊಂದಿಲ್ಲ ಅಡ್ಡೆ ನಡ್ಕಾಗ ಪಾಯ್ತ ಶೆಣೆ ಮಾಮ್. ಓಕೆ ರೈಟ್ ಬಾಯ್ ಟೊಮೆಟೊಗಲ್ಲೇರೆ ಗುರುಬಾಯ್ ಗುರುಬಾಯ್ ಬೊಕ್ಕ ನಮ್ಮತ್ತೆ ಅಡ್ಡೆ ನಡ್ಕಾಗ ರೀಚ್ ಆಯ ಡಾನ್ ರಾಮನಾಥ್ ಶೆಣೈನ ಶೆಣೆ ಮಾಮ್ನ ಊರುಗ ಬೈದ ನಮ್ಮತ್ತೆ ಯಾನ್ ಬೈದನ ಇಂಬಿ ಎಲ್ಲ ಮುಲ್ತಾಯಿನಿ ಅಡ್ಡೆ ನಡ್ಕದಿ ಅಡ್ಡೆ ನಡ್ಕ ಅಂಚ ಮತ್ತೆ ಪರ್ಚೇಸಿಂಗ್ ಇತ್ತನೆ ಶೆಣೆ ಮಾಮ್ನ ಶಾಪ್ ಉಂಟಂತೆ ಪರ್ಚೇಸಿಂಗ್ ಇತ್ತನೆ ಅಂಚ ಅಡೆ ಪೋಂದಿಲ್ಲ ಶೆಣೆ ಮಾಮ್ನ ಶಾಪ್ ಶೆಣೆ ಮಾಮ್ ಇಜ್ಜೇರಿಗೆ ಬರ್ಪೇರಿಗೆನ ಕಟ್ಟಾಯ ಬರ್ಪೇರಿ from Four Kings Group of Companies and AU Creations YouTube channel. The onji malla banner ready adane namma gurubayna illag ನಮ್ಮ ಗುರುಬಾಯಿನ ಲಾಸ್ಟ್ ಟೈಮ್ ಬ್ಲಾಗ್ ತೋದಿತ್ತಾರೆ ನಮ್ಮ ಹೋಮ್ ಟೂರ್ ಮಲ್ತಿತ್ತ ಇಲ್ಲೊಕ್ಕೆಲ್ಲ ಒಂದುಂಡು ನಮ್ಮ ಸೋಮವಾರ ಅಂಚ ಆಯ್ತಾ ಪ್ರಿಪರೇಷನ್ಸ್ ಪೂರ ಒಂದುಂಡು ಮೂರು ಅಡ್ಡೆ ನಡ್ಕದ ಇಲ್ಲೇ ಅಂಚ ಎಲ್ಲ ಬೈದೆ ನಮ್ಮ ಗುರುಬಾಯಿಲುಳ್ಳೇರು ಅಂಚ ಬೆಸ್ಟ್ ವಿಶಸ್ ಬೋಡಾದು ಒಂಜಿ AU ಕ್ರಿಯೇಷನ್ಸ್ ಬುಕ್ಕ ಇಂಕ್ಲ ಫೋರ್ ಕಿಂಗ್ಸ್ ಗ್ರೂಪ್ ಆಫ್ ಕಂಪನಿದ ಒತ್ತಿಡ್ದು ಒಂಜಿ ಮಲ್ಲ ಬ್ಯಾನರ್ ಮಲ್ತದ 8x4ದ ಐತೆ ಕಟ್ಟೆ ರೊಂಡಿತ್ತೆ ಅಂಚ ಬಳ್ಳಿ ಪೂರ ರೆಡಿ ಮಲ್ತಂದುಳ್ಳೇರು ನಮ್ಮ ಗುರುಬಾಯ್. ಒಂಜಿ ಮೂಜಿ ದಿನದ ಮಟ್ಟಿಗೆ ಪಂಡ ಶನಿವಾರ ಐತಾರ ಸೋಮವಾರದ ಮಟ್ಟಿಗೆ ನಮ್ಮ ಕುഞ്ഞി ಕ್ಯಾಮರಾ ಈಗ ಪುತ್ತೂರು ಜಾತ್ರೆದ ಬ್ಲಾಗ್ ತೋದಿಪ್ಪಾರೆ ನಮ್ಮ ಕುഞ്ഞിന് ಆ ಕುഞ്ഞി ಇತ್ತೆ ವಿಡಿಯೋಗ್ರಾಫರ್ ಅದು ಜಾಯಿನ್ ಆಗ್ತೈತೆ ನಮ್ಮ AU ಕ್ರಿಯೇಷನ್ಸ್ ಬೈ ಹೋಯ್ ನಮ್ಮ ಕಟ್ಟಿಗ ಇದಕ್ಕೆ ಬರ್ತದೆ ಜೈ ಸಾಕು. ಬ್ಯಾನರ್ ಪೂರ ಕಟ್ಟದಾಂಡು ಬೆಸ್ಟ್ ವಿಶಸ್ ಫ್ರಮ್ ಫೋರ್ ಕಿಂಗ್ಸ್ ಗ್ರೂಪ್ ಆಫ್ ಕಂಪನೀಸ್ ಆ್ಯಂಡ್ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್. ಮಿಸ್ಟರ್ ಅಚಲ್ ಉಬರಡ್ಕ, ಗುರು ಉಬರಡ್ಕ, ರಾಮನಾಥ್ ಶಾಸ್ತ್ರಿ ಇನ್ಸ್ಟಾಗ್ರಾಮ್ ಪೇಜ್ದ ಪುದರ್ ಇನ್ಸ್ಟಾಗ್ರಾಮ್ ಉಂಡು ಫಾಲೋ ಮನ್ಪ್ಲೆ ಅಂಚನೆ ನಮ್ಮ ಚಾನಲ್ದ QR ಕೋಡ್ ಉಂಡು ಇಲ್ಲ ಸ್ಕ್ಯಾನ್ ಮಲ್ತು ಸಬ್ಸ್ಕ್ರೈಬ್ ಮನ್ಪ್ಲೆ QR ಕೋಡ್ ಪೋಡು ಹಾಂ ಕ್ಯಾಮರಾ ಪೋಡು ಇಂಚ ಸ್ಕ್ಯಾನ್ ಮನ್ಪಡು ಸ್ಕ್ಯಾನ್ ಮಾಡ್ನಾಗ ಯೂಟ್ಯೂಬ್ ಚಾನಲ್ದ ಒಂದು ಲಿಂಕ್ ಬರ್ಕೊಂಡು ಆ ಲಿಂಕ್ ಓಪನ್ ಮಾಡ್ನಾಗ ನಮ್ಮ ಚಾನಲ್ ಓಪನ್ ಹಾಕೊಂಡು AU ಕ್ರಿಯೇಷನ್ಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಸೈಡ್ ಇಪ್ಪನ ಬೆಲ್ ಬಟನ್ಲ ಒತ್ತಲೇ.
ಶಣೆ ಮಮ್ ಎಂಚಾತನ್ ಬ್ಯಾನರ್ ಎಡ್ಡೆ ಆತಿಜ ನಮ್ಮ ಹೆಂಗ ಎಕ್ಸ್ಪೆಕ್ಟೇಷನ್ ಇತ್ತು ನಿಂಬೆ ಯಾರು ಅಂತಿಕೊಳ್ಳಿ ಇಮ್ಮೆ ತೂನೆ ಮೊನ್ನೆ ಗುರು ಮೊನ್ನೆ ಕಾವಡಿ ಆತ ಶೋರೂಮ್ ಇಲ್ಲಿ ನಾನು ಶಣೆ ಮಾತ್ರ ಫೋನಲ್ಲಿ ಮಾತಾಡಿದ್ದು ಈಗ ಚಲ ಬರ್ತಾ ಇದು ಹಿಂಗೆ ಹಿಡ್ಕೊಂಡು ಇತ್ತ ನವೀನಣ್ಣರು ಇನ್ನು ಬೈಕ್ ತಂದ್ರೆ ಇತ್ತ ಬತ್ತ ನಮ್ಮ ಶೋರೂಮ್ ಬತ್ತ ಇತ್ತ ಮಾಡಿ ಶೋರೂಮ್ ಆ ಕಡೆ ಎಂತ ಈಗ ನಾನು ಹೇಳಿಲ್ಲ ಈಗ ಕಾವಲ್ ಹಿಡ್ಕೊಂಡು ಈಗ ಬರ್ಬೇಕಂತ ಈಗ ಹಿಡ್ಕೊಂಡು ಬರ್ತಾರೆ ಹೇಗಾಗಿದೆ ಬ್ಯಾನರ್? ಹೇಗಾಗಿದೆ ಬ್ಯಾನರ್? ಸೂಪರ್ ಆಗಿದೆ. ಅದಕ್ಕೆ ಎಂತ ಮಾಡುದು? ಎಂತ ಇಲ್ಲ, ಅದು ಮಾರ್ಗದಲ್ಲಿ ಎಲ್ಲ ಇಡೀ ಊರಿನವ್ರು ನೋಡ್ತಾರೆ. ಗೌಡ್ರ ಬಾಯ್ಸ್ ಅಲ್ಲ, ಇದು ಅಂಗಡಿ ಇದ್ರು, ಶಣೆ ಅಂಗಡಿ ಇದ್ರು. ಹೋದ್ಮೇಲೆ ಒಂಜಿ ರೌಂಡ್ ಸೌಂಡ್ ಸ್ಮೂತ್ ಇದ್ದು ಲಾಯ್ಕಿದ್ದು, ಸೌಂಡ್ಸ್ ಲಾಯ್ಕಿದ್ದು. ಎಂಚ ಉಂಡು? ಸೂಪರ್. ಆ ಪೈಸಕ್ಕೆ ಬರ್ತಾರಲ್ಲ ಎಷ್ಟು ಹೋದೆ?